ಬೋಳದ ಗುತ್ತುರು ಇಂತೆ 12 ವರ್ಷ ದೊಕ್ಕವುಲ್ಲೆ ಒಂಜೇ ಟೀಮ್ ಯುವರಾಜನ್ನೇ ಪಂತ್ರೆ ಮಕ್ಕಿಲೆದಿರು ಬುಡ್ಲ ಇಂಚ ಬುಡ್ದು ಯಾರು ಇಂಚ ಇಂಚ ಮಲ್ಪೊಡು ಇಂಚ ತೊಜಪದೇರು ಹಿಡ್ದುಕ ಅವೇ ಬುಡ್ದು ಎಟ್ಟೆ ಮೆಡ್ ಆತನೆ ಈ ಸರ್ತಿ ಹೈಯೆಸ್ಟ್ ಬಣ್ಣ 56 ಮೆಡ್ಲ್ ಆತನೆ ಟೋಟಲ್ 56 ಮೆಡ್ಲ್ ಆತನೆ. ನೀರು ಬುಡ್ನ ಒಂಜಿ ಭಾರಿ ಒಂಜಿ ಜೋರದ ಏರು ಓವಣ್ಣ ಒಂಜಿ ನೆನಪುಂಡೇರು ಜೋರಿ ಬಂಡ ಧೋನಿಯರು ಬಾರಿ ಜೋರು ದುಮ್ಮು ಎಂಕುಲು 2 ಜನ ಪತ್ತು ಬಿಡುತ್ತಿದ್ದಾನ ಮಾರ್ನಾಡ್ದಾರ ದಿನೇಶನ್ ಅಂದಿದ್ದಾರೆ ಯಾನ್ಲ ಆರ್ಲ ಬಿಡುತ್ತಿನ ಹಿಡಿದೊಕ್ಕ ಮಧು ಅನ್ನೆಲ್ಲ ಯಾನ್ಲ ಪತ್ತಲ ಬಿಡುತ್ತಿನ ದಿನ ಉಂಡು ಧೋನಿ ಬತ್ತಕ ಬಲ್ಲೆ ನಾರಾವಿ ಏರು ಕೊನತ್ತನ ಅಪಗಾನಿ ಅಸ್ಲಾಂ ಸಾಹೇಬ್ ಕೇಂದ್ರ ಇಂಗ್ಲೆಂಡ್ ಏರು ಬಿಡ್ತು ಪಂಡ ಊರ್ದ ಕೈತಲ್ಲ ಇಂಗ್ಲೆಂಡ್ ಟೆಂಪ ಅಪಗ first time temple ತಂದಿತ್ತ tempo ಬುಡ್ರಲ್ಲ driving airlines ಅನುಭವ ಇಲ್ಲ ಬುಡ್ಡ ಏರು ಕೊನನಾಗ ಅಂಚ ಅವು ಬರ್ಪೆ ಬಂಡೆ ಪೂರ ವೆಹಿಕಲ್ ಇಜ್ಜಿ ಪನ್ಪುಜಾರ ಬಾರಿ ಪಾರೊಂದಿತ್ತ ಅಬ್ಬ ಬಾರಿ ಎಂಗ್ಲ ಏಪ ಒಂದು ದೋಲಿ ಇರುವಲ್ ಪಾಂಡಿಲ ಬೋಲ ಬುರ್ನ ಬಾರಿ ಟೆನ್ಷನ್ ದಯಬಂಡ ದಾದಾಪಣ ದಾದಾಪಣ ಅಂದ್ ಬೋಲದೇರು ಮಾತ್ರ ಬಿಡು ಒಂಜಿ ಟೀಮ್ ಅಂಡ ಒಂಜೇ ಟೀಮ್ ಎಂಕುಲು ಬೊಕ್ಕೊಂದು ಟೀಮ್ ಎಂಕುಲು ಪೋಪ್ಜ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ವೀಕ್ಷಕರೇ, ನಮೈನಿ ನಾರಾವಿ ಯುವರಾಜ್ ಐನರ್ನ ಇಲ್ಲಲುಳ್ಳ ನಮ್ಮಟ್ಟುಗುಲ್ಲೇರು ಕಂಬಳಕೂಟದ ಅನುಭವಿ ಎರು ಮಾಧವ್ ಬಿಡ್ಪುನಾರು ಅಸ್ಲಂ ಮರಡಿಲ್ಲೇರು ಬಲೆ ಅರಡ ಪಾಚರ್ಕ. ನಮಸ್ಕಾರ ಅಸ್ಲಂ ರೇ. ನಮಸ್ತೆ. ಓಕೆ ಪನ್ಲೆ ಇತ್ತೆ ಈರ್ನ ಒಂಜಿ ಕಂಬಳ ಕ್ಷೇತ್ರದ ಒಂಜಿ ಜರ್ನಿ ಎಂಚ ಸ್ಟಾರ್ಟ್ ಅಂಡ್ ಎಂಚ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ? ಇಲ್ಲಲ್ಲ ಎಂಕಲ ಇಲ್ಲಲ್ಲ ಅಜ್ಜೆರ ಅಜ್ಜೆರಡ ಏರು ಇತ್ತಂಡು ದಪ್ಪನ ಏರ್ಲು ಇತ್ತ ಅಂಚ ಅಪಗ ದಪ್ಪನಾಗ ಪೂರ ಎಂಕುಲು ಇಂಚ ನಾಯರ್ ಬತ್ತದ ಇಂಚ ಗಿಡ ಒಂದಿತ್ತ ಐಡ್ ದೊಕ್ಕ ಏರುತ್ತ ಬಾರಿ ಮರ್ಲ ಶುರುವಾಣ ಎಂಕ ಅಂಚ ಫಸ್ಟ್ ನಾಯರ್ದ ಎಲ್ಲಿಯ ಬಿಡ್ತೆ ಐಡ್ ದೊಕ್ಕ ಈದು ಮಕ್ಳು ಏರು ಬುಡ್ದು ಮೆಡ್ಲು ಮಲ್ದೆ ಎಲ್ಲಿಯ ಅಡ್ಡಬಲ ಐಡು ಸುಮಾರು ಐಟ್ ಕೆಲವು ವರ್ಷ ಇತ್ತೆ ಅಕ್ಲ ಲಾಸ್ಟ್ ಬೊಕ್ಕ ಲಾಸ್ಟ್ ಎಂಡಿಂಗ್ ಮಲ್ತೀರಿ ಐಡ್ ದೊಕ್ಕ ಇಂಚನೆ ನಾಯರ್ದ ಮಲ್ಲ ಬೋಳದ ಗುತ್ತು ಏರು ಬಿಡ್ತೆ ಹೈಯೆಸ್ಟ್ ಮೆಡ್ಲ್ ಆತಂತ ಸಾಧಾರಣ ಮನೆಗಳು ಯಾನ ಬೋಳದ ಗುತ್ತುರು ಇಂತೆ 12 ವರ್ಷ ದೊಕ್ಕವುಲ್ಲೆ ಒಂಜೇ ಟೀಮ್ ಐದು ದೊಕ್ಕ ಬಲ್ಲದ ಮಲ್ಲ ಮಾಲದ ಏರು ಬಿಡ್ತೆ ಐದು ಐದು ದುಂಬು ಕಾರ್ಲದ ಏರು ಬಿಡ್ತೆ ಮುಖೇಶ್ ಅಲ್ಲ ರಾಜ ಏರು ಇತ್ತಂಡು ಅಪಗ ಮುಖೇಶ್ ಅನ್ನ ಎಲ್ಲ ಕಾರ್ಲದ ಏರು ಬಿಡ್ತೆ ಐಟ್ಲ ಕೆಲವು ಮೆಡ್ಲ್ ಆತಂಡು ಐದು ಬೊಕ್ಕ ಮಾಲದ ಏರು ಬಿಡ್ತೆ ಐದು ದೊಕ್ಕ ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೇರ್ಲೇನ್ ಬಿಡೊಂದಿಲ್ಲ. ನಾಯರ್ದಲ್ಲಿ ಎಡ್ ಬಂಡಾರತೆ ನಾಯರ್ದಲ್ಲಿ ಆಯ್ಬೇಕು ಕೂಡ್ಲೆ ಅಡ್ಡಬಲ ಹೇಗೆ ಆಯ್ತಾ ಮಧ್ಯೆ ಎಡು ಏರು ಬಿಡ್ತಾರ? ಇಜ್ಜಿ ಅಡ್ಡದ ನಾಯರ್ದಲ್ಲಿ ಅದು ಅಡ್ಡಬಲ ಬಿಡ್ತಾನೆ ಅಂದ್ ಇದು ಮಕ್ಕಿಲ ಸನತ್ ಕುಮಾರ್ ಜೈನ್ ಬಿಡ್ತಾನೆ. ಅಪಗ ಏರು ಹೋಗಿತ್ತು ಅರಡ ಒಂಜಿ ಕುಟ್ಟಿ ಏರುಲ ಒಂಜಿ ಕೊಲಕೆ ಇರುತ್ತದ ಮೋಡೆ ಇರುವ ಇತ್ತೇನೆ ಗಿಡ ಅನ್ಯನ್ನೆಲ್ಲ ಗಿಡ ಬೊಕ್ಕ ಮೇರ ಯುವರಾಜ ಎಲ್ಲ ಗಿಡ ಅನ್ಯ ದೇವಡ ಗಿಡ ಮೆಡ್ಲ ಮೆಡ್ಲ ಒಂದಿತ್ತು ಐದು ಬೊಕ್ಕ ಯುವರಾಜನೆಲ್ಲ ಗಿಡ. ಕಂಬಳಗ ಬತ್ತಾರೆ ಗುರುಕುಲ ಬಂಡ ಏರು ಇಜ್ಜೇರಿ ಪಂಡ ಏರು ಮಾತಾಡ್ಬಿಟ್ಟು ಎರಡು ಪಂದ್ ಕೊರ್ನಕ್ಲೆ ಬರ ಪಂದ್ ಕೊರ್ತನದ ಇಜ್ಜಿ ಇಜ್ಜಿ ಎಂಕುಲು ಇಲ್ಲದ ಏರುನೆ ಇಂಚ ಮಲ್ತದ ಗಿಡ ಅಂಚ ಗೊತ್ತಿದ್ ಒಂತ ಎಂಕಲ್ ಅನುಭವ ಕೂಡ ಮಲ್ದನು ಅಂಚ ఒక ಮೇರು ಯುವರಾಜನ್ನೇ ಪಂತ್ರೆ ಮಕ್ಕಿಲೆದಿರು ಬುಡ್ಲ ಇಂಚ ಬುಡ್ದು ಯಾರು ಇಂಚ ಇಂಚ ಮಲ್ಪೊಡು ಇಂಚ ತೊಜಪದೇರು ಹಿಡ್ದುಕ ಅವೇ ಬುಡ್ದು ಎಟ್ಟೆ ಮೆಡ್ ಆತನೆ ಫಸ್ಟ್ ಡೇ ನಾಯರ್ದ ಇಲ್ಲಿ ಬೊಕ್ಕ ಬೊಕ್ಕ ಮೆಡ್ಲ ಆಯ್ನಿ ಅಡ್ಡಬಲ ಇಟ್ಟು ಫಸ್ಟ್ ಮೆಡ್ಲು ಮಲ್ದೆ ಬುಡ್ದೆ ಫಸ್ಟ್ ಬುಡ್ದೆ ಮೆಡ್ಲು ಮಲ್ದ ನಾಯರ್ದಲ್ಲಿ ಏರ್ನ ಬರ ಬಿಡ್ತಾರೆ ಬೊಕ್ಕ ಅವು ಫಸ್ಟ್ ಮರೋಡಿ ಕೆಲವು ಅన్ని ಪೂಜಾರಿನ ಬಿಡ್ತೆ ಹಿಡ್ದು ಬೊಕ್ಕ ನಮ್ಮ ಸಿರ್ಲಾಲ್ ಮಾತಿಬೆಟ್ಟು ದಕ್ಕನ ಬಿಡ್ದು ಮೆಡ್ಲು ಅಪಗ ಲಕ್ಷ್ಮಣ ಗಿಡ ಒಂದಿತ್ತೇರು ಐದು ಬೊಕ್ಕ ಬೋಳದ ಗುತ್ತು ಎಲ್ಲಿ ಏರು ಬಿಡ್ದು ಕೆಲವು ಮೆಡ್ಲು ಆತನ್ ಸಿರಿಧರನೆಲ್ಲ ಸುರೇಶನೆಲ್ಲ ಗಿಡದು ಸಿರಿಧರನೆಲ್ಲ ಗಿಡದ ಎಂಕ್ಲು ಸಿರಿಧರನೆಲ್ಲ ಎಲ್ಲ ಒಟ್ಟು ಹೋಗ್ಬೋದು ಎಂಕ್ಲು ಒಟ್ಟಿಗೆ ಹೋಗ್ನ ಒಟ್ಟಿಗೆ ಬರ್ಪಣ ಇಲ್ಲದ ಕೈತ ಅಲ್ಲ ಬಾರಿ ಅವು ಬೋಳದ ಗುತ್ತಂಡು ಬೊಕ್ಕ ಅವು ಆಯ್ಬೇಕ ಮಾಳ ಬಂಡಾರ. ಹಾ ಮಾಲದಿರು ಬುಡ್ದು ಮೆಡ್ಲು ಆತನ್ ಬಿಜಾರ್ ಶಕ್ತಿಲ ಮಾಲ ಕಮೆಂಡ್ ಅನಗ ಹೈಯೆಸ್ಟ್ ಮೆಡ್ಲು ಎಂಕ್ಲೆಗ್ ಆತನ್ ತೆಲ್ಲಾರ್ದ ಪುಟ್ಟೆಲ್ಲ ಅಪ್ಪುಲ ಅಪ್ಪು ಮಿಜಾರ್ದತೆ ಮಿಜಾರ್ದ ಅಪ್ಪು ತೆಲ್ಲಾರ್ದ ಮೋಡಿ ಶ್ರೀನಿವಾಸ ಗಿಡಿಯಾರ ಮೊನ್ನೆಲ್ಲ ಪಡಿವಾಸ್ ಕಾಲೆಲ್ಲ ಅವಲ ಆಯ್ತು A B medal ಮಲ್ದಂಗ್ಲು ಎಡ್ಡೆ ಮೆಡ್ಲ್ ಆದ್ರಂಗ್ಲಿ. ಇತ್ತೆ ಈ ವರ್ಷ ವಾಪುರ ಟೀಮ್ ಈ ಸರ್ತಿ ಬೋಳದ ಗುತ್ತು ನಾರಾವಿ ಮಿಜಾರ್ ಬೊಕ್ಕ ಬೆಳುವಾಯಿ ಪೆರಡು ಗುತ್ತು ಗುತ್ತು ನಲ್ಲೂರು ಬಜುಗುಳಿ ದಿನೇಶ್ ಶೆಟ್ರೇನ ಐನ್ ಬುಡ್ದು ಮೆಡ್ಲ್ ಆತನೆ ಈ ಸರ್ತಿ ಹೈಯೆಸ್ಟ್ ಬಣ್ಣ 56 ಮೆಡ್ಲ್ ಆತನೆ ಟೋಟಲ್ 56 ಮೆಡ್ಲ್ ಆತನೆ ಬುಡ್ದು ಹೈಯೆಸ್ಟ್ ಹೋಯ್ತು ಹೈಯೆಸ್ಟ್ ಬಂಡ ನಾ ಎಂಕಲ ಅಡ್ಡಬಲ ದೇರು ಹೈಯೆಸ್ಟ್ ಮೆಡ್ಲ್ ಆಯ್ತು ಅಡ್ಡಬಲ ನಾರಾವಿ ನಾರಾವಿ ಬುಡ್ದು ಅಂದ್ ನಾರಾವಿ ದೇರು ಹೈಯೆಸ್ಟ್ ಮೆಡ್ಲ್ ಆತನೆ. ನೆಡ್ದು ಮೋಹನ್ಲ ನಾರಾವಿ ತಂದೆ ಬೌಲರ್ ಎಲ್ಲ ಬಿಡ್ತೇನೆ ಬೌಲರ್ ಬುಡ್ದು ಕೆಲವು ಒಂಜಿ 2 ವರ್ಷ ಬೌಲರ್ ಎಲ್ಲ ಬಿಡ್ತೇನೆ ಮೆಡ್ಲ್ ಆತನೆ ಇಟ್ಲ. ಅವಾಗ ನಾರಾವಿಕ ಬೋಳಾರ ಬಾರಿ ಕಾಂಪಿಟೇಷನ್ ಇತ್ತು ಎಂಗ್ಲಾಗ್ಲಿ ಐದೊಕ ರಕ್ಷಿತನ ಬಂಡೇರಿ ಒಂಜಿ ಎರು ಬುಡ್ದು ಕೊರಡು ಐಕೆ ಅನ್ಬಂಡ ಆವ ಅಣ್ಣ ನಮ್ಮನ ಊರು ದಾಖಲೆ ಎತ್ತ ಅಂಚ ಬೊಕ ಎಂಕ್ಲ ಒಂಜಿ ನನ್ನ ಬಂಡೇರಿ ಹೆಲ್ಪ್ ಆಪೇರು ಅಂಚಾದ್ ನಮ್ಮ ಐಕೋಗೋಸ್ಕರ ಬತ್ತು ಅಂಚ ಬಂಡ ಆರ್ನ ಪೊಪ್ಪಲ ಎರು ಅಂದ ಅಂದ ಗಿಡ ಒಂದು ಇತ್ತೇರು ಅಂದ ಆರ್ನಲ ಸಾಕಾರ ಸಾಕಾರ ಬಂದ ಅಂದ ರಡ್ಡು ಜನ ಸಾಕಾರಡು ಅಂಚ ಬತ್ತು ಏರ್ನ ಕಂಬಳ ಒಂಜಿ ಪ್ರವೃತ್ತಿ ಅಂದ ಅಂದ ನಾವು ವೃತ್ತಿ ರೈತ ಮಾತ್ರ ವ್ಯಕ್ತಿ ಬಂಡ ಡ್ರೈವರ್ ಏನ್ ಡ್ರೈವರ್ ಏನ್ ಬಸ್ ಡ್ರೈವರ್ ಮಾಡಿ ಡ್ರೈವಿಂಗ್ ಮಲ್ಪನೆ ಶನಿವಾರ ಐತಾರ ಬಸ್ ಪೋಪಿದ್ದಾರೆ ಏಜಿ ಶನಿವಾರ ಐತಾರ ಬದಲಿ ಡ್ರೈವರ್ ಎಲ್ಲ ಮಲ್ಪ ಅಂತ ಈರು ಎರು ಬುಡ್ನಾಗ ಮೀನು ದಾಯ್ತಲ್ಲ ಎರು ಮೀನು ತಾಗದಾಯ್ತಲ್ಲ ಅಂತೆ ಮೀನು ದಾದಲ್ಲ ಪ್ರಸಂಗ ಉಂಟ ಇತದ್ದು ದಾಲ ಜೈಲಲ್ಲೇ ಆಪುಂಡು ಕಾರ್ಗ್ ದೊಂಕುವ ಎರ್ಲು ಅವು ಪಂಡ್ರ ಎಂಗ್ಲು ಪೊಸಿಷನ್ ಎಂಚ ಇಪ್ಪ ಹಾಕನ ಪುರ ಎಂಚ ಪತೊನ್ನಾಗ ಪುರ ಅಂದ್ ಎಂಚ ಆಪುನ್ ತಾಗು ಎಲ್ಲೆಲ್ಲೇ ತಾಗದನ ಅದೇ ಮಲ್ಲದಲ್ಲ ದೇವ್ರ ದಡಿ ಇತದ್ದಲ್ಲ ಆತ ಜಂಗ್ಲಿ ಇತ್ತೆ ಈರು ಬುಡ್ನ ಒಂಜಿ ಭಾರಿ ಒಂಜಿ ಜೋರದ ಎರು ಓವಣ ಒಂಜಿ ನೆನಪುಂಡೇರಿ ರಡ್ಡ್ ಮೂಜಿ ಪುದರ್ ಪಂಡ್ಪುನಂಡ ಜೋರುದೇರು ಜೋರಿ ಮಂಡ ಧೋನಿಯರು ಬಾರಿ ಜೋರು ದುಮ್ಮು ಎಂಕುಲು ರಡ್ಡು ಜನ ಪತ್ತು ಬಿಡುತ್ತದನ ಮಾರ್ನಾಡ್ದಾರ ದಿನೇಶನ್ ನಂದಿದ್ದಾರೆ ಯಾನ್ಲ ಆರ್ಲ ಬಿಡುತ್ತಿನ ಐದೊಕ್ಕ ಮಧು ಅನ್ನೆಲ್ಲ ಯಾನ್ಲ ಪತ್ತದ ಬಿಡುತ್ತನ ದಿನ ಉಂಡು ಧೋನಿ ಬತ್ಕ ಬಲ್ಲೆ ಸೀರಿಯಸ್ ಮೆಡ್ಲ್ ಅಪ್ಪನ ಹೈಯೆಸ್ಟ್ ಮೆಡ್ಲ್ ಮಲ್ದ ನೈಟ್ ಐದೊಕ್ಕ ಬಿಜಾರದ ಪಕ್ಕನು ಬಿಡುಪೆದ್ನ ಅಸ್ಲಾಂ ಸಾಹೇಬ್ ಅವು ಬಾರಿ ಬಂಗ ಗಂತದ ಅವು ಸರ್ತ ಉಂತುನೇ ಬಾರಿ ಬಂಗ ಐಟ್ ಸೋರ ಅರ್ಧ ಗಂಟೆ ಪೊರ್ಂಬು ಪೊರ್ಂಬು ಪೊರ್ಂಬುದು ಬಾರಿ ಮೇರ್ಲ ಶಂಕರ್ಲ ಮಾಡ ಶಂಕರ್ಲ ಬಜುಗಳಿ ಶಂಕರ್ಲ ಬುಡ್ಪೆಂದನ ಅಂಡ ಮಸ್ತ್ ಮೆಡ್ಲ್ ಮಲ್ದೆ ಮಕ್ಳು ಏರು ಬುಡ್ದು ಕರೆಕ್ಟ್ ಪಂಡ ಗಂತಡು ಬುಡ್ನಾಗ ಏತು ಬಂಗಾಂಡ್ಲ ಗಲ್ತ್ ಗಂತಡು ಒಂಜಿ ದಾದಾಂಡ್ಲ ಒಂಜಿ ತಪ್ಪ ಒಂದು ಮಕ್ಳು ಹಿಡ್ದು ಎಂಗೆಲ್ಲ ಬುಡ್ಬನಾಕ್ಲು ದಾಮಣ್ಣೆಲ್ಲ ಅಸ್ಲಾಂ ಸಾಹೇಬರ್ಲ ಸುರುಡ್ದು ಬಕ್ಕಲ ಎಂಗ್ಲೆ ನಾರದ ಅಡ್ಡ ಬಲ ಈಗ ಅಕಲೆ ಉಲ್ಲೇರು ಇತ್ನೆಟಲ್ಲ ಎಂಗ್ಲೆ ಒಂಜಿ ಗಂತಡು ನಿಕಲು ಬುಡ್ನೆ ಸರಿ ಅಂದೆ ಸೋತುಂಡು ಎಂಗ್ಲೆ ಇತ್ನೆಟ ಅಂಚಿತ್ನ ಪ್ರಸಂಗನೇ ಆತ ಜಿತ್ನಾಟ ದುಮ್ಮುಡ್ದ ಕಲ ಎಂಗ್ಲಿಗ್ ಬುಡ್ದು ಅಪ್ಪ ಎಂಗ್ಲು ನಾರಾಯ ಪಂಡ ನಾರಾಯ ಏರು ಕೊನತ್ತನ ಅಪ್ಪಗಾನಿ ಅಸ್ಲಾಂ ಸಾಹೇಬ್ ಕೇಂದ್ರ ಎಂಗ್ಲ ಏರು ಬುಡ್ದು ಪಂಡ ಊರ್ದ ಕೈತಲ್ಲ ಎಂಗ್ಲ ಟೆಂಪ ಅಪ್ಪ first time temple ತಂದಿತ್ತ tempo ಬುಡ್ರಲ್ಲ driving ಏರ್ಲೈಸ್ ಅನುಭವ ಇಲ್ಲ ಬುಡ್ಡ ಏರು ಕೊನನಾಗ ಅಂಚ ಅವು ಬರ್ಪೆ ಬಂಡೆ ಪೂರ ವೆಹಿಕಲ್ ಇಜ್ಜಿ ಪನ್ಪುಜಾರ ಸುರುಕು ಏರು ಎಂಗ್ಲ ಹುಡುಗಿ ಕಲ್ತಾರೆ ಟೆಂಪೋ ಬುಡ್ರ ಅಡ್ ದುಮ್ಮ ಎಂಗ್ಲಿಗ್ ಬೆಂಗಳೂರು ಒಂದ್ ಸಮೇತ ಕೊನತ್ತನ ಅಸ್ಲಾಂ ಸಾಹೇಬ್ ಮುರಾಣಿಂದ ಬೆಂಗಳೂರು ಕಂಬಲಾಗ್ಲ ಅಂದ ಆನೆ ಅಸ್ಲಾಂ ಸಾಹೇಬ್ ಪುದರ್ ಬೇತೆ ಇರ್ತದೆ ಬಟ್ ಎಂಗ್ಳು ಅಂಚನೆ ಈ ಸರ್ತಿದ ಎಂಗ್ಲ ಕ್ರಮ ಎಂಚ ಪಂಡ ಸುಮಾರು ಬೇತೆ ಪುದರ್ಡಿಗೆ ಇರುತ್ತೆ ಎಂಗ್ಳು ಅಪ್ಪಗ ಬೆಂಗ್ ಮೆಡ್ಲು ಮಲ್ತನ ಅಪ್ಪಗ ಪುರ ಒಟ್ಟಿಗೆ ಅಸ್ಲಾಂ ಸಾಹೇಬ್ ಬೆಂಗಳೂರು ಪೋದು ಬರ್ನೇಟ ಜಾಗ್ರತೆ ಎರು ಕೊನೋದು ಇಲ್ಲಡೆ ಇರ್ತದ ಅಸ್ಲಾಂ ಸಾಹೇಬ್ ಅಂಚೆ ಎಂಗ್ಲಿಗೆ ಆಡೊಂಜಿ ಬಾರಿ ಓಕೆ ಎಂಗ್ಲ ಇಂಚೆ ಇಂಚೆ ಇಪ್ಪನಗಲ ಎಪ್ಪಂಡ್ಲ ಎತ್ತನಪ್ಪ ಬರ್ಪೇರು ಮುಲ್ಪ ಬರ್ಪೇರು ಏರ್ಲೇನ್ ದುಪೇರು ತುಪೇರು ಪೋಪೇರು ಈಗ ಹೈಯೆಸ್ಟ್ ಮೆಡ್ಲ್ ಮಲ್ತು ಕೊರ್ನ ಎರು ಪಂಡ ಈತ್ನಡೆ ಏತ್ ಮೆಡ್ಲ್ ಅದು ಏರು ಏರು ಬಿಡ್ತಾರೆ ಕಮ್ಮಿ ಪಂಡ ಒಂಜಿ ಇರ್ನೂದು ಮಿತ್ತು ದಾಂಟು ಜಾಸ್ತಿ ಆತಂದ ಕಮ್ಮಿ ಆವಂದೆ ಅಂಚ ಬೊಕ್ಕ ಹೈಯೆಸ್ಟ್ ಮೆಡ್ಲ್ ಒಂಡಿ ಸತಿ ನಾರಾವಿದೇರು ಹೈಯೆಸ್ಟ್ ಹೈಯೆಸ್ಟ್ ಅದು ಟೋಟಲ್ ಅದು ಧೋನಿ ಬೊಲ್ಲ ಧೋನಿ ಬೊಲ್ಲ ಹೈಯೆಸ್ಟ್ ಮೆಡ್ಲ್ ಒಂದು ಹೈಯೆಸ್ಟ್ ಪಂಡ ಧೋನಿ ಬೊಲ್ಲ ನಾಕ್ಲೇನ್ ಬಿಡ್ದು ಮೆಡ್ಲ್ ಆತ ಸೀರಿಯಸ್ ಮೆಡ್ಲ್ ಆತ ನೈಟ್ ಐಟ್ ಮೂಜಿ ವರ್ಷ ಸೀರಿಯಸ್ ಆತನ ಬೋಳದ ಗೊತ್ತದ ಪಂಡಾರ ಬೋಳದ ಗುತ್ತು ಬೊಕ ಇರುವೆಲ್ ಪಾಣಿ ಇಲ್ಲತೆ ಆಪೆದ ಸೈಡ್ ಗಿರಿಗಿತ್ತನೆ ಆ ಒಂಜಿ ಎಂಚ ಇತ್ತುಂಡು ಒಂಜಿ ಸ್ಪರ್ಧೆ ಬಾರಿ ತೀವ್ರ ಸ್ಪರ್ಧೆ ಐತೆ ತಾಟೆಪಟ್ಟಿ ಮಾರು ಧೋನಿ ಬೊಲ್ಲೆ ಅಂದ್ ಬಾರಿ ಜಾಗ್ರತೆ ಮಲ್ತು ಬಿಡುಡು ಬಾರಿ ನಮ್ಮ ಏತ್ ಸ್ಪೀಡ್ ಬುಡಿ ಆತ ನಂಗೆ ಪ್ರೆಸ್ ಆವಂದಿತ್ತೇನೆ ಆಡ ಏತು ತುಂಬ ಬಾರಿ ಬಾರಿ ಫೈಟ್ ಅವರ ಅರ್ಧ ಕರೆಕ್ಟ್ ಹಾಕ್ಲು ತಾಟೆ ಬಟ್ಟಿ ಮಾರಲ್ಲ ಹಾಕಲ ದಿನ ಉಂಟು ಅದು ಎಲ್ಲಿಯ ಕರೆಕ್ಟ್ ಎಂಗ್ಲ ಧೋನಿನ ಬಲ್ಲೆಲ್ಲ ಎಲ್ಲಿಯ ಕರೆಕ್ಟ್ ಜೋರೆ ಎಲ್ಲಿಯ ಕರೆಕ್ಟ್ ಎಂಗುಲು ಕಡಿಮೆ ಡಿಸ್ಟೆನ್ಸ್ ಕಮ್ಮಿ ಇತ್ತು ನೈಟ್ ಎಂಗುಲು ಜೋರೆ ಸ್ಪರ್ಧೆ ಬಾರಿ ಪಾರೊಂದಿತ್ತು ಅಬ್ಬಬ್ಬ ಬಾರಿ ಎಂಗ್ಲ ಏಪ ಒಂದು ಧೋನಿ ಇರುವೆಲ್ ಪಾಂಡಿಲ ಬೋಲ ಬುರ್ನ ಬಾರಿ ಟೆನ್ಷನ್ ದಯಬಂಡ ದಾದಾಪುಣ ದಾದಾಪುಣ ಅಂದ್ ಇಂದಿತ್ತು ಬೋಲನೆ ಬರುಂದಿತ್ತು ಸೆಮಿಫೈನಲ್ ಫೈನಲ್ ಬರುಂದಿತ್ತು ಹೈಯೆಸ್ಟ್ ಬೊಕ ನಡುಟೋರ ಎಂಗ್ಲ ತಾಲ್ ಇತ್ತಿಂದ ಅವಲ ಬರುಂದಿತ್ತು ಅಪಗಲ ಎಂಗ್ಲ ಮಾರಿ ಇಂಚಿನ ದಾದಾಪುಣ ದಾದಾಪುಣ ಅಂದಿತ್ತು ಅಪಗ ಸೆಮಿಟ್ ಪೂರ ಓಪುರ ತಿಕ್ಕೊಂಡಿತ್ತುಂಡು ಅಪಗ ಇತ್ತೆ ಫೈನಲ್ ಬೋಳ ಇರುವಲ್ಲ ಅಂಡತೆ ಸೆಮಿಟ್ ಪೂರ ಓಪುರ ತಿಕ್ಕೊಂಡಿತ್ತು ಸೆಮಿಟ್ ಕೆಲವು ಸರ್ತಿ ಕೆಲವು ಎರ್ಲು ತಿಕ್ಕೊಂಡಿತ್ತು ಫಿಕ್ಸ್ ಅಂದೆ ಜೀವನ ಜೊತೆ ತಿಕ್ಕೊಂಡಿತ್ತು ಕೈಪ ಬೆಂಗ ಬೆರಂಗಾಲ್ ಅವು ಅತ್ತಂದೆ ಬೇತ ಸ್ಪರ್ಧೆ ಓಪುರ ಕೊರಂದಿತ್ತರ ಅಪಗ ಅನ್ಗೆ ಇದನಿಕ್ಲ ಇರುವೆಲ್ ಪಾಣಿಲ ಬೋಳ ಅತ್ತಂದೆ ಆ ಟೈಮ್ ಬಿಡು ನಾ ಎರಡು ಸ್ಪರ್ಧೆ ಕೊರಂದಿತ್ತ ಒಂಜಿ ಆರು ಕೈಪ ಪಂಡೇರು ಬೇತ ಹೋಯ್ತು ಬಂಡ ಬಂಡ ಇಂದು ನೀರೇ ಬದಲು ಗೊತ್ತಿತ್ತುಂಡು ಪಟ್ಟ ಬಿಜ್ಜೊಟ್ಟಿತ್ತುಂಡು ಬೊಕ್ಕ ಪೆರಂಗಲ್ ಪೆರಂಗಲ್ ಉಂಡು ಪಂಡೆ ಪೆರಂಗಲ್ ದೇರು ಪೆರಂಗಲ್ ಏನ್ ಬಿಡ್ತಿಜಿ ಪೆರಂಗಲ್ ದೇರು ಬಿಡ್ತಿಜಿ ನಾಯರದ ಮಲ್ಲೇರು ಬೋಲದೇರು ಮಾತ್ರ ಬಿಡು ಒಂಜಿ ಟೀಮ್ ಅಂಡ ಒಂಜೇ ಟೀಮ್ ಎಂಕುಲು ಬೊಕ್ಕೊಂಜಿ ಟೀಮ್ ಎಂಕುಲು ಪೋಪುಜ ಅಂಚೆ ಏರ್ಲ ಇಜ್ಜೆಂಡ ಮಾತ್ರ ಒಂಜಿ ಬಿಡ್ಲೆ ಬಣ್ಣ ಮಾತ್ರ ಬಿಡ್ಬು ಅಂದ್ ಹೆಲ್ಪ್ಗೋಸ್ಕರ ಬಿಡ್ಬು ಅಂದ್ ಈ ವರ್ಷ ಅಡ್ಡಪಲ್ಲ ಇಡ್ ನಾರಾವಿ ಬಲ್ಲೆಡ್ ಮಿಜಾರ್ ಮಿಜಾರ್ ನಾಯರದ ಮಲ್ಲೆಡ್ ಬೋಳದು ಬೋಳದು ಬೊಕ್ಕ ಎಲ್ಲಿ ಬೆಳುವೈ ಪೆರಡು ಗೊತ್ತು ಬಳ್ಳದಲ್ಲಿ ಬಲ್ಲದೆಲ್ಲ ಅಂಚ ಹಿರಿಯರನ್ನ ಜವಾಡರಿಗೆ ಟ್ರೈನಿಂಗ್ ಬೇನಿ ಕೊಡ್ತಾರ ಅಂದು ಕೆಲವು ಜನ ಪಂತೆ ಇಂಚೆ ಇಂಚೆ ಬುಡೋಡು ಇಂಚೆ ಇಂಚೆ ಮಲ್ಪೋಡು ಇಂಚೆ ಇಂಚೆ ಇಂದು ಬಾರಿ ಇಂದು ಬೊಕ ಎಂಕಲ ಟೀಮ್ ಮಾತೆಲ್ಲ ಒಟ್ಟುಗಾದ ಎಂಕುಲು ಒಯ್ಟೆ ಬಂಡ ಏರೆಲ್ಲ ಒಂಜಿ ದಿಷ್ಟೆ ಇಜ್ಜಿ ನಮ್ಮ ಏರ್ ಖುಷಿಟ್ಟೆ ಪಾತ್ರ ಖುಷಿಟ್ಟು ಬರ್ಪ ಏರ ಇಂದು ಅವು ಆವಡು ಇಂದು ದಾಲೇಜ್ ಎಂಕಲ ಖುಷಿ ಏರ್ ಇತ್ತೆಲ್ಲ ಎಂಕಲ ಖುಷಿ ಆ ಏರುಲ ನಮ್ಮ ಏರು ಇತ್ತೆಲ್ಲ ಏರು ಅಂಚ ಮೇರೆನ ಏಪಲ್ಲ ಎಂಗ್ಲೆ ಕಂಬಳಾಡು ಈ ಕೆಲವು ಬುಡುಪನಾಕ್ಲಿ ರೆಸ್ಟ್ ಇಪ್ಪೇರು ಸುಮಾರು ಮಸ್ತ್ ಎರ್ಲೆ ಬಿಟ್ರೆ ಪುನಾಕ್ಲೆ ಪರಗ್ಲೆ ಕೆಲಸ ಲೆಪ್ಪೋಡ ಪುನಾಕ್ಲಿ ಟೆಂಟ್ ಪೂರ ರಪ್ಪ ಹಾಕ್ಲಿ ನಿದ್ರೆ ಬರ್ಬೋದು ರಾತ್ರಿ ನಿದ್ರೆ ಪೂಜಿ ಅಂಚ ಮೈಕ್ ಲೆಪ್ಪೋಡು ಆಂಡ ಇತ್ತಂಟ ಮೇರೆನ ಒಂಜಿ ಲೆಪ್ಪರ ತಿಕ್ಕದಿಸಿ ಒಂಜಿ ಕಂಬಳಾಡು ತಿಕ್ಕದ ಎಂಗ್ಲೆಗ್ ಜಪ್ಪು ಕಂಬಳಾಡು అని ಏಪಲ ಅಪ್ಪ ಆರು ಅಂಚಿನ ಮಲ್ಪುಜೇರು ಎಂಗ್ಲ ಏರು ಬತ್ತಂಡ ಅಲ್ಪ ಒಲ್ಪಾಂಡ್ಲ ಬರಿಟು ಕುಲೋಂದಿಪ್ಪೇರು ಎಂಗ್ಲೆ ತೋಜಿನ್ಲ ಎಂಗ್ಲ ಕರೆಕ್ಟ್ ರೆಡಿ ಆನಾಗ ಆರು ಬತ್ತ ಏರು ಬತ್ತ ಬೇರೆ ಜಪ್ಪು ಕಂಬಳಾಡೋರು ಎಂಗ್ಲೆಗ್ ಫೈಟ್ ಸಾಲು ಮೇರೆನ ಓಲ್ ನಾಡ್ಲ ಇಜ್ಜೇರು ಒಂದೇ ವರ್ಷದ ಜಪ್ಪು ಕಮಲ ಹುಷಾರಿಜ್ಜಂದೇರು ಬೋಳರ ಸಾಲು ಸೆಮಿಫೈನಲ್ ಬೋಳರ ಎಲ್ಲ ಎಂಗ್ಲೆಗ್ಲ ಸಾಲ್ ಇತ್ತನ ಫೈಟ್ ಸಾಲು ಎಂಗ್ಲೆಗ್ ಎರು ಬಿಟ್ರ ಕರೆಕ್ಟ್ ಪಂಡ ಬುಡ್ದ ಅಭ್ಯಾಸ ಇತ್ತು ಅವಡ ಫಸ್ಟ್ ಟೈಮ್ ಪತ್ತನ ಆತು ಸುಲಭ ಎರು ಬಿಟ್ರ ಎಂಗ್ಲೇರು ಜಾಸ್ತಿ ಉನ್ಮಲ್ಪುಜ ತೊಂದರೆ ಕೊರು ಜಾಣಲ ಎಂಗ್ಲೆಗ್ ಪೋಡಿಗೆ ದನಿನಾಕ್ಲೆ ಅಂತ ಎಂಗ್ಲೆಗ್ ಪೋಡಿಗೆ ಬೇರೆ ದನಿನಾಕ್ಲೆ ಮಾತಾ ಟೀಮ್ ದಾಕ್ಲಿ ಮಾತೆಲ್ಲ ನಾಡು ಅಸ್ಲಾಂ ಒಲ್ಲೇರು ಅಸ್ಲಾಂ ಒಲ್ಲೇರು ಎಂಗ್ಲೆಗ್ ಇಡೀ ಎನ್ನ ಅಪ್ಪ ಎರ ನಾಡೊಂದೇ ಪೋತ್ನಾರು ಆರು ಸಾಲೆ ದೂತಿಜೇರು ಮೇರೆ ನಾಡೊಂದಿ ಕೊಲ್ದನ ಇಡೀ ಮೇರಿಜ್ಜೇರ ಆನೆ ಬೊಕ್ಕ ಎಂಗ್ಲೆಗ್ ಬಂಗಾಡಿ ಸುಲೈಮಾನ್ ಬತ್ತೇರು ಆರ ಅಲ್ಪ ತೈತಾರೆ ಆರ ಲೆತ್ತದ ಬತ್ಯ ಅಂಡ ಎಂಗ್ಲು ಆ ಸಾಲ ಹಾಕದ್ರೆ ಸಾಲ ಹಾಕದ ಎಂಗ್ಲ ಅಂದ ಪಿರ ಬನ್ನಾಗ ಮೇರೆ ಬರೋದಿಲ್ಲ ರಡ್ಡು ನೆರಿಯ ಯಾನು ಬಂಡ ರಾಸ್ತೆ ಕಾಂಡೆ ಕಾಂಡೆ ಆತನ ಅಂಚ ಒಂಚೂರು ಕಾರ್ಡ್ ಜೀದ ಅಂದಂದು ಯಾನ್ ಬಂಡ ಅಂದಂದು ಯಾನ್ ಬಂಡ ಚೂರು ಕಾರ್ಡ್ ಜಪ್ಪುಗಂದು ಪೋಯ ಎಂದು ಮಂಡೆಡಿಜ್ಜಿ ಸಾಲ್ ಎಂಕ್ ಅಂಚ ಚೂರು ಜಸ್ಟ್ ಅಂಚ ಜೆತ್ತಿತ್ತೆ ಫೋನು ಎಂಕ್ ಪತೊಂಜ ಮೊಬೈಲ್ ಪತೊನ್ನಿಜ್ಜಿ ಆ ಟೈಮ್ ಆ ಟೈಮ್ ಪೋತು ರೀಚ್ ಆಪ ಎಂಕ್ ಆ ಏರು ಬುಡ್ರುಂಡು ಆ ಟೈಮ್ ಎಂಕ್ ರೀಚ್ ಆದ ಕೈದ್ದೆ ಫೈನಲ್ ಏರ್ ಬಿಟ್ನೆ ಬೊಕ್ಕ ಫೈನಲ್ ಯಾನಿ ಬಿಡ್ತಾನೆ ಫೈನಲ್ ಮೇರೆ ಇತ್ತು ನನ್ನ ಬಿತ್ತು ಆನಿ ಪೆರಿಯ ಗೊತ್ತು ಫೈನಲ್ ಇತ್ತಂದ್ರೆ ಫೈನಲ್ ಹಾಕದ ಆನಿ ಫಸ್ಟ್ ಆಯ್ತಾನೆ ಎಂಗ್ಲಿಗೆ ಬೇತೆ ಹೆಂಗ್ ಬೇತೆ ಇರು ಬಿಡ್ಬೋದು ಅಣ್ಣ ಎಂಗ್ಲಿಗೆ ಸುಮಾರು ಜನ ಸಹಕಾರ ಕೊರ್ಪೇರು ಒಂಜಿ ನಮ್ಮನ ಕಟ್ಪಾಡಿ ಶೇಖರಣ್ಣೆ ಆರ್ ಏಪಲ್ ಒಂಜಿ ದಾಮಣ್ಣ ತಿಕ್ಕುಜಿ ಮುಖಬಣ್ಣ ಕೆಲವು ಸತಿ ಮರ ಕಟ್ಟ ಹೋಗ್ಬೇರಿ ಸೆಂಗ ಎಂಗ್ಲಿಗೆ ಸಾಲದ ಬರ್ತದೆ ಸಿಂಗಲ್ ಏರು ಗಿಡ್ಪನಾಗ ಒತ್ತ ಗಿಡ್ಪನಾಗ ಕೆಲವು ಸತಿ ಮಕ್ಳಿಗೆ ಬಲ್ಲುದ ಏರು ಇಪ್ಪನಾಗ ಬಲ್ಲದ ಎಲ್ಲಿ ಮಲ್ಲ ಇಪ್ಪನಾಗ ಮರ ಕಟ್ಟ ಹೋಗ್ಬೇರು ದಾಮಣ್ಣ ಲಂಚ್ ನಂದಳಿಕೆ ಇಪ್ಪನಾಗ ಮರ ಕಟ್ಟ ಹೋಗ್ತಿದ್ದಾರೆ ಅಪ್ಪ ಕೆಲವು ಸತಿ ಮಕ್ಳಿಗೆ ಬರ್ರ ಆಪು ಸ್ವಲ್ಪ ಅಲ್ಲಿ ಮರ ಕಟ್ಟನ ಅರ್ಧೋಡು ಬಿಡ್ದು ಬರ್ರ ಆಪು ಎಂಗ್ಲ ರಪ್ಪ ಪೋದು ಎಂಗ್ಲಿ ಬಣ್ಣ ಅವರ ಫ್ರೀ ಪನ ಹೆಂಗ್ ಪೋದ್ರಪ್ಪ ಗಿಡ್ಪನಾಕ್ಲು ಆಟ ಬಲದಾಕ್ಲು ಅಂಚ ಕೆಲವು ಸತಿ ಎಂಗ್ಲಿಗೆ ಮಸ್ತ್ ಶೇಖರಣ್ಣೆ ಆಡು ಮೊಕ ಬಂಗಾರ ಸುಲೈಮಾನ್ ಆಡು ಲತೀಪು ಮೊಕ್ಳು ಪೂರ ಎಂಗ್ಲಿಗೆ ಅವ್ರ ಸಹಕಾರ ಕೊರ್ಪ ಅಂಚ ಏರ್ಲ ಆಪುಜಿ ಪನ್ಪಿಜರು ಒಡ್ರ ಎಂಗ್ಲಿಗೆ ಅಕಳಕ್ಕೆ ನೋಡು ಮೊಗಳಕ್ಕೆ ನೋಡು ಅವ್ರು ಏರ್ಲ ಆಪುಜಿ ಪನ್ಪಿಜರು ಮಾತೆಲ್ಲ ಬತ್ತು ಬುಡ್ದು ಕೊರ್ಪೇರು ಉಜಿರ ದಿವಾಕರಣ್ಣೆ ಅಕ್ಲು ಪೂರ ಹಿರಿಯ ಹಾಕ್ಲ ಅಕ್ಲು ಪೂರ ಅಕ್ಲು ಪೂರ ಕೇನ್ನಾಗ ನಿಜ ಅಕ್ಲು ಮಸ್ತ್ ಹಿರಿಯ ಹಾಕ್ಲಿ ಎಂಗ್ಲಿಗೆ ಕೇಂದ್ರ ಸರಿ ಆಪುಜಿ ಅವ್ರ ಪಂಡ ಅಕ್ಲು ರೆಗ್ಯುಲರ್ ಬುಡ್ಬನಕ್ಲ ಅತ್ತೆ ಎಂಗ್ಲಿಗೆ ಆಂಡ್ಲ ಅವ್ರ ಹೊರ ಬುಡ್ದು ಕೊರ್ಲೆ ನಂಗೆ ಏಪಲ್ ಹಾಕ್ಲು ಅಂಚಿಂಚು ತೂವಂದೆ ಆಪುಜಿ ಪನ್ಪಿಜರು ಅಪ್ಪ ಮಣ್ಣ ಬೊಕ್ಕೊಂಜಿ ಪೈಸೆ ಬಂಡ ಅಕ್ಲು ಬುಡೋದಿಪ್ಪ ನಂಗೆ ಏರು ಬುಡ್ದಾದಿತ್ತಿದಂಡ ಮೇರ್ಲ ಇಜಿನ ದಾಮಣ್ಣೆ ಬತ್ತಿರ್ದ ಮಗಳು ಅಕ್ಲು ಬುಡ್ದು ಕೊರ್ಪಿದ್ದಾರೆ ನೀ ಬುಡ್ಲೇನು ಅಂಚಿತ್ನಾಕ್ಲೆ ಎಂಗ್ಲ ಒಂಜಿ ಅವು ಒಂಜಿ ಕಂಬಳಡ್ ಒಂಜಿ ಬಾರಿ ಖುಷಿ ಅವು ಒಂಜಿ ಬೊಕ್ಕೊಂಜಿ ಬಂಡ ಎಂಗ್ಲತೆ ಕಂಬಳದಾಕ್ಲೆಗ್ ಅಕ್ಲೆಗ್ ಎಂಗ್ಲು ಸಂಬಳ ಕೊರ್ಪಿನ ಒಂಜಿ ಸಂಭಾವನೆ ಕೊರ್ಪಿನಿ ಏಪಲ ಬತ್ತನಾಕ್ಲೆಗ್ ಒಂಜಿ ಇದ ಮುಟ್ಟ ಮೇರ್ ಒಂಜಿ ಇತ್ನೇಟ ಎಂಕ್ಲೆಗ್ ಈತ ಕೊರಿಯಿಂದ ಏರ್ಲವಣ ಎಂಗ್ಲ ಬುಡುಪನಾಕ್ಲು ಇಜಿನಂಡ ಕಂಬಳ ಆಯ್ಬೊಕ್ಕ ಎಂಗ್ಲ ಟೆಂಟ್ ಬತ್ತದು ಎಂಗ್ಲ ದುಡ್ಡು ಬಾಕಿ ಒಂಜಿ ಕೊರ್ರ ಉಂಡು ಒಬ್ಬರು ದಾಲೇಜ್ ಆರ್ನ ಎರು ಬುಡಿಯರು ಸೀದಾ ಪೋಯರು ಎಂಗ್ಲು ಏತೋ ಸರ್ತಿ ರಡ್ಡು ಕಂಬಳ ಆಯ್ಬೊಕ್ಕಲ್ಲ ಕೊಡ್ತಾನೆ ಉಂಡಾರೆ ಅಂಚ ಆ ಸಂಭಾವನೆ ಡಿಮಾಂಡ್ ಸಂಭಾವನೆಗಿಂತ ಬರ್ಪುನೆ ಎತ್ತಾರೆ ಒಂಜಿ ಕಂಬಳದ ಮಿತ್ತು ಪ್ರೀತಿ ಬೊಕ್ಕೊಂಜಿ ಜನಕುಲ ಮಿತ್ತು ವಿಶ್ವಾಸ ಇವಾಗ ಬತ್ತದು ಎರು ಬುಡ್ದು ಪೋಪುನ ಆ ಇತ್ನಾಟಲ ಯಾರು ಪೋಕ ಕೊಡ್ನೆ ಬಿಟ್ಟು ದುಡ್ಡು ಲೆಕ್ಕ ಮಲ್ಪನಾಡು ಕಮ್ಮಿ ಉಂಡ ಜಾಸ್ತಿ ಉಂಡ ಅಂದ್ ಇಜ್ಜಿ ನನ್ನ ಈ ಸತಿ ಈತ್ ಕೊಡ್ತಾರೆ ಈ ಸತಿ ಈತ್ ಕೊಡ್ತಾರೆ ಇತ್ನಾಟ ಒಂಜಿ ಏರ್ಲ ಎಂಕ್ಲೆ ಅಸ್ಲಾಂ ಅವಡು ದಾಮಣ್ಣೆ ಅವಡು ಒಂಜಿ ಜನಲ ಎಂಕ್ಲೆಗ್ ಪಂತನಾರ ಬೊಕ್ಕ ನಮ್ಮನ ಕಟಪಾಡಿ ಶೇಖರ್ ದಿವಾಕರಣ್ಣೆ ಪೂರ ಹಾಕ್ಲು ದುಡ್ಡು ಎಂಗ್ಲ ಒಂಜಿ ಸತಿ ಒಂಜಿ ಸತಿ ಬುಡ್ನಲ್ಲ ಎಂಗ್ಲ ದುಡ್ಡು ದೇತೊಂದು ಹಾಕ್ಲು ಆತು ಪಂಡ ಅಕ್ಲೆಗ್ ಆಗ ಹಿರಿಯ ಆಗ್ಲ ಆಗ್ಲಿ ಅಕ್ಲದಲ್ಲ ಐಕಂದೆ ಬರ್ಪುನ ಹಾಕ್ಲ ಅತ್ತು ಕಂಬಳದ ಮೀತ ಪ್ರೀತಿಲಿ ಬರ್ಪುನ ಹಾಕ್ಲು ಈ ಸರ್ತಿ ಎಂಕ್ ಪೂರ ವಿಭಾಗಗಳ ಆಜಿ ವಿಭಾಗಗಳ ಆಜಿ ವಿಭಾಗಗಳ ಮೆಡ್ಲಾತನ ಎಂಕ್ ಆಜಿ ವಿಭಾಗಗಳ ಅಂದ ನಾಯರ್ದ ಮಲ್ಲ ಬಲ್ಲದ ಮಲ್ಲ ಬೋಳದ ಗುತ್ತು ಅಂದ್ ಬಲ್ಲದ ಮಲ್ಲ ಮಿಜಾರ್ಗ್ ಅಡ್ಡ ಬಲ ಇಡ ನಾರಾವಿ ಬಲ್ಲದ ಎಲ್ಲಿಯ ಬೆಳುವಾಯಿ ಪೆರಡು ಗುತ್ತು ಗುತ್ತು ಕನಪಲ ಇಡು ಬೇಲಾಡಿ ಬಾವ ಬೊಕ್ಕ ನಾಯರ್ದ ಎಲ್ಲೆಡು ನಲ್ಲೂರು ಬಜಗೋಡಿ ದಿನೇಶ್ ಭಂಡಾರಿ. ಕಂಪ್ಲೇಂಟ್ ಮೆಡ್ಲ. ಅಂದ ಅಂದ ಐಕ್ ಅವು ಈರೆ ಕೊಡ್ಪುನ? ಅಂದ. ಪಂಡ ಈ ವರ್ಷ ಒಂಜಿ ಆಜಿ ವಿಭಾಗಡ್ಲ ಮೆಡ್ಲ ಆತ ನನ್ನ. ಎಂಕಲ ಒಂಜಿ ಟೀಮ್ ಉಂಡು, ಶ್ರೀನಿವಾಸನ್ನೇ ಬೊಕ್ಕ ಶಂಕರಣ್ಣೆ ಪೂರ ಎಂಕಲ ಒಂಜಿ ಟೀಮ್ ಉಂಡು. ಬೊಕ್ಕ ನಮ್ಮ ಮಾರನಾಡು ರಾಜೇಶರ್ನೆ ಬೊಕ್ಕ ಒಟ್ಟು ಒಂಜಿ ಎಂಕಲ ಒಟ್ಟುಗು ಇಪ್ಪುನ ಒಯ್ಟೆ ಪೋಂಡ ಒಯ್ಟೆ ಬತ್ತಂಡಲ್ಲ. ಮೇನ್ ಮೆಜಾರಿಟಿ ಟೆಂಟ್ ಡೇ ಇಪ್ಪರ್. ಅಂದ ಅಂದ ಇಪ್ಪ ಅಂದ ಪೋಪೆ ಅಂದ ಮಾತ್ರ ಇರ್ಲು ಒಂಜೊಂಜಿ ಜೊತೆ ಬುಡ್ಪುನ ವಿಭಾಗಡ್ ಒಂಜೇ ಜೊತೆ ಬುಡ್ಪುನ ಬೇತೆ ಇರ್ಲನ್ನ ಬುಡ್ಪುಜ ಪಂಡ ಇರ್ಲು ಪಂಡ ಮಾತ್ರ ಬುಡ್ಪುನ ಇಜಿನ ಬುಡ್ಪುಜ ಎಂಕ್ ಅಂಚ. ಆವಡ್ ಅಸ್ಲಮೇರೆ ಇತ್ ಬರ್ತ ಪಾತೇರಿಯರು ಕಂಬಳ ಕ್ಷೇತ್ರಡ್ ಎರು ಮಾತಾದ್ ಬುಡ್ಪುನ ಒಂಜಿ ವಿಭಾಗಡ್ ಮೇಲೆ ಮಲ್ತೊಂದುಲ್ಲೆರ್. ಮಸ್ತ್ ಎರುನ ಬುಡ್ತಾರ್ ಪಂಡ ಮಾತ ವಿಭಾಗಡ್ಲ ಎರ್ಲ ಬುಡ್ತಾರ್ ಪಂಡ ಕನಪಲ ಎಟ್ಟಪಲ ಇಪ್ಪು ನಾಯರ್ ಎಲ್ಯ ಮಲ್ಲ ಬಂದ ಎಲ್ಯ ಮಲ್ಲ ಮಸ್ತ್ ಮೆಡ್ಲೆಲ ಮಲ್ತಾರೆ. ಈ ವರ್ಷ ಎಲ್ಲ ಬಾರಿ ಬಾರಿ ಆದ್ ಮೆಡ್ಲೆಲ ಮಲ್ತಾರೆ. ಕಂಬಳ ಕ್ಷೇತ್ರಗ್ ಇರು ನನಾದ್ ಕೊಡುಗೆ ಕೊರ್ಲೆ ನನಾದ್ ಮೆಡ್ಲಪನ ಶಕ್ತಿನ ದೇವರ ಕೊರಡು ಎಂಗ್ಲಡ್ ಪಾತ್ರ ಮಸ್ತ್ thanks, ಧನ್ಯವಾದ. Thank you, thank you.